ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವಲು. ಹೆಚ್ಚಿನ ಆತ್ಮಲು ಮುಕ್ತಿದ ಭಿಕ್ಷೆ ನಟ್ಯರೆ ನಿಕುಲು ಕರ್ಮಾತೀತ ವಾನಪ್ರಸ್ಥ ಮಹಾದಾನಿ ವರದಾನಿ ಜೋಕುಲ್ನ ಕೈತಲು ಬರ್ರೆಂಡು. ಎಂಚ ಇತ್ತೆ ನಿಕುಲ್ನ ಜಡ ಚಿತ್ರದ ಎದುರು ಕೆಲವರು ಮಂದಿರೊಳೆಗು ಪೋದು ಪ್ರಾರ್ಥನೆ ಮಲ್ಪೆರು, ಸುಖ ಶಾಂತಿನ ನಟ್ಟುವಿರತ್ತೆ. ನನ ಕೆಲವರು ತೀರ್ಥ ಸ್ಥಾನೊಲೆಗು ಪೋದು ನಟ್ಟುವಿರು. ಏರಡ ಏತು ಶಕ್ತಿಯುಂಡೋ ಅಕಲು ಅಡೆಮುಟ್ಟಗು ಪೋದು ನಟ್ಟುವಿರು. ಆಂಡ ಯಥಾಶಕ್ತಿ ಯಥ ಫಲನು ಅಕಲು ಪಡೆಪೆರು. ಕೆಲವರು ದೂರ ಇತ್ತುಂಡಲ ಮನಸ್ಪೂರ್ವಕವಾದ ಉಪಾಸನೆ ಮಲ್ಪೆರು. ನನ ಕೆಲವರು ಮೂರ್ತಿದ ಎದುರಿಗೂ ತೀರ್ಥಸ್ಥಾನಗೂ ಪೋದು ಮಂದಿರೊಳಗೂ ಪೋದು ತೋರಿಕೆಗಾದಲ ಉಪಾಸನೆ ಮಲ್ಪೆರು. ಸ್ವಾರ್ಥಕ್ಕಾದಲ ಕೆಲವರು ಮಲ್ಪೆರು. ಅಕಲಿಗೆ ಮಾತ ಅಕಲ್ನ ಕರ್ಮ ಅಕಲಕಲ್ನ ಭಾವನೆಗೆ ಅನುಗುಣವಾದ ಅಕಲಕಲಿಗೆ ಫಲ ತಿಕ್ಕೊಂಡು. ಅಂಚನೆ ದುಂಬು ಸಮಯ ಪ್ರಮಾಣ ನಿಕುಲು ಚೈತನ್ಯ ಮಹಾದಾನಿ ವರದಾನಿ ಮೂರ್ತಿಲ್ನ ಎದುರು ಪ್ರಾರ್ಥನೆ ಮಲ್ಪೆರೊಲ್ಲೆರು. ಕೆಲವರು ನಿಕಲ್ನ ಸೇವಾಸ್ಥಾನ ರೂಪಿ ಮಂದಿರೊಳಗೆ ಬರ್ಪೇರು. ಕೆಲವರು ಮಹಾನ್ ತೀರ್ಥಸ್ಥಾನವೈನ ಮಧುಬನ ಮುಟ್ಟಲ ಬರ್ಪೇರು. ನನ ಕೆಲವರು ಇಲ್ಲಲು ಕುಳುದೆ ಸಾಕ್ಷಾತ್ಕಾರ ಮಲ್ತೊಂದು ದಿವ್ಯ ಬುದ್ಧಿದ ಮೂಲಕ ಪ್ರತ್ಯಕ್ಷತೆದ ಅನುಭವ ಮಲ್ಪೆರೊಲ್ಲೆರು. ಎದುರುಡು ಬರಂದೆತ್ತುಂಡಲ ಅಕುಲು ಸ್ನೇಹಪೂರ್ವಕವಾದ ಬೊಕ್ಕ ದೃಢ ಸಂಕಲ್ಪೊಡ್ದು ಪ್ರಾರ್ಥನೆ ಮಲ್ಪೆರು. ಮನಸ್ಸುಡು ನಿಕುಲು ಚೈತನ್ಯ ಸೂಕ್ಷ್ಮ ದೇವತೆಲೆನು ಆಹ್ವಾನ ಮಲ್ತದು ಮುಕ್ತಿದ ಆಸ್ತಿನ ನಟ್ಟುವೆರು. ಒಂತೆ ಸಮಯಡು ಸರ್ವ ಆತ್ಮಲೆಗಳ ಆಸ್ತಿನ ಕೊರ್ಪುನ ಕಾರ್ಯನು ತೀವ್ರಗತಿರ್ದು ಮಲ್ಪೊಡಾಪುನು. ವಿನಾಶದ ಸಾಧನಲು ರಿಫೈನ್ ಆಪುನ ಕಾರಣ ತೀವ್ರಗತಿರ್ದು ಸಮಾಪ್ತಿಗೆ ನಿಮಿತ್ತ ಇರಂಡು. ಅಂಚನೆ ನಿಕುಲು ವರದಾನಿ ಮಹಾದಾನಿ ಆತ್ಮಲು ನಿಖಿಲ್ನ ಕರ್ಮಾತೀತ ಸೂಕ್ಷ್ಮ ದೇವತಾ ಸ್ವರೂಪದ ಕಾರಣ ಸಂಪೂರ್ಣ ಶಕ್ತಿಶಾಲಿ ಸ್ವರೂಪದ ಮೂಲಕ ಸರ್ವ ಆತ್ಮದ ಪ್ರಾರ್ಥನೆದ ಫಲವಾದ ಮುಕ್ತಿದ ಆಸ್ತಿನ ಕೊರ್ರೆ ನಿಮಿತ್ತಾದುಪ್ಪರು. ತೀವ್ರಗತಿದ ಈ ಕಾರ್ಯಗಾದ ಮಾಸ್ಟರ್ ಸರ್ವಶಕ್ತಿವಾನ್ ಶಕ್ತಿದ ಭಂಡಾರ ಜ್ಞಾನದ ಭಂಡಾರ ಆಯನ ಸ್ವರೂಪಾದ ನಿಕುಲು ಸಿದ್ಧಾದುಳ್ಳರ ರೆಡಿಯಾದುಳ್ಳರ. ಇತ್ತೆ ಸೇವೆ ಮಲ್ಪುನ ಸಮಯವಾದುಂಡು. ದುಂಬು ಪೊಯ್ಲಕನೆ ಸೇವೆಗೆ ಯೋಗ್ಯ ಸಮಯ ಒಂದು ಪೋಪುಂಡು. ಆಂಡ ಆ ಸಮಯಡು ಪರಿಸ್ಥಿತಿಲು ಮಸ್ತ್ ಪ್ರಕಾರೊಡ್ದು ಬರ್ರೆಂಡು. ಆ ಪರಿಸ್ಥಿತಿಡು ಸೇವೆ ಮಲ್ಪೆರೆ ಇತ್ತಿರ್ದೆ ಸೇವೆದ ಅಭ್ಯಾಸ ಮಲ್ಪುಡಾಪುನು. ಆ ಸಮಯಡು ಬರ್ಪುಂಡು ಬರ್ಪುಂಡು ಪೋಪುಂಡು ಕಷ್ಟ ಬರ್ರೆಗ್ ಪಯರೆಗ್ ಕಷ್ಟ ಆಯರಂಡು. ಮನಸ ಶಕ್ತಿದ ಮೂಲಕನೇ ದುಂಬು ಪೋಪುನ ಸೇವೆನು ಮಲ್ಪೊಡಾಪುನು. ಆ ಕೊರುಪುನ ಸಮಯವಾದುಪ್ಪುಂಡು ವಿನಃ ಸ್ವಯಮನು ಜಿಂಜವನ ಸಮಯ ಆದುಪ್ಪುಜು. ಆಯ್ನ ಹಿಡ್ದವರ ಸುರುಡ್ದೆ ನಿಕಲ್ನ ಸ್ಟಾಕ್ನು ಚೆಕ್ ಮಲ್ತೊನ್ಲೆ. ಸರ್ವಶಕ್ತಿದ ಸ್ಟಾಕ್ ಎನ್ನಡ ಜಿಂಜಿದಿಂಡೆ ಪಂದು ಪರಿಶೀಲನೆ ಮಲ್ತೊನ್ಲೆ. ಸರ್ವಶಕ್ತಿಲು ಸರ್ವ ಗುಣಕುಲು ಸರ್ವ ಜ್ಞಾನದ ಖಜಾನೆಲು ನೆನಪುದ ಶಕ್ತಿರ್ದು ಸದಾ ಭರ್ಪೂರ್ ಆದುಲ್ಲೆನ. ಈ ಒವ್ವೆ ವಸ್ತುದ ಕೊರತೆ ಇಜ್ಜಿತಾನೆ ಪಂದು ಶೋಧನೆ ಮಲ್ತೊನ್ಲೆ. ಅಚ್ಚ, ಓಂ ಶಾಂತಿ.